ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನಿದಾದ ಪಂಡ ಏನು ಪ್ರೀವಿಯಸ್ ವೀಡಿಯೋ ತೋರಿಸ್ಪದಿರ್ತದೆ ಬಬ್ಬು ಸ್ವಾಮಿನ ದೇವಸ್ಥಾನ ಪುಸ್ತಕ ಆವೊಂದಿತ್ತಂದು ಬಬ್ಬದಿಯ ಪಾದದಲ್ಪ. ಸೊ ಅಲ್ಪದ ಇತ್ತ ಬ್ರಹ್ಮಕಲಶ ಎಲ್ಲ ಕೋಲ ಮತ್ತು ಉಂಡು. ಸೊ ಇನಿ ಕೊಡೋರ್ ದೇವಸ್ಥಾನದ್ದು ಬಬ್ಬದಿಯ ಪಾದಿಗೆ ಒಂದು ಪಂಡ ಬಬ್ಬು ಸ್ವಾಮಿನ ದೇವಸ್ಥಾನಕ್ಕೆ ಮೆರವಣಿಗೆ ಪೋಂದುಂಡು. ಸೊ ಐತ ಕ್ಲಿಪ್ಸ್ ಏನು ಪಾಡುವೆ ನಿಕ್ಲಿಗೆ ಪಂಡ ಮೆರವಣಿಗೆ ತೂವರೆಗೆ ಇಂಕಲು ಮುಲ್ಪ ಉಲ್ಲ ಕಲ್ ಮಾಡಿದ ಕುಕ್ಕು ಕಲ್ಲು ಇರ್ತಲೆ ಕಲ್ ಮಾಡಿದ ಒಂಜಿ ಸೈಕಲ್ಗೆ 10 ರೂಪಾಯಿಗೆ ಎರೆ ಪೂರ ಬೋರ್ಡು ಪೂರ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಕಲ್ ಮಾಡಿದ ಮಹೀನ್ ಬ್ಲಾಕ್ ತುಲೆ ಬ್ಲಾಕ್ ಏರ್ಪುರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚೆನೆ ಸಪೋರ್ಟ್ ಮಾಡ್ಲೆ. ಥ್ಯಾಂಕ್ ಯು. ಸಪೋರ್ಟ್ ಮಲ್ಪು ಸಪೋರ್ಟ್ ಮಲ್ಪೆರೆ ಇಗ್ಲ ಪನ್ನೋಡ ಅಂದು ಪನ್ ಪನ್ ಫಸ್ಟ್ ನಿಂಚೆ ಏ ಪ್ಲೇಟ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಅಗಲ್ ಪುರ ಆಯ್ತು ಪ್ಲೀಸ್ ಮಲ್ಪುಲೆ ಏನೋ ಮಾರೆ ಸಪೋರ್ಟ್ ಮಲ್ಪಲೆ ಸಪೋರ್ಟ್